ಮಿಯಾರದ ಶ್ರೀ ಮಹಾಲಿಂಗೇಶ್ವರ ದೇವರಿಗೆ, ಅಂಚನೆ ಈ ಭಾಗದ ಮಾತ ಪರಿವಾರ ದೇವ ದೇವರಿಗೆ ಭಕ್ತಿಪೂರ್ವಕವಾದ ಪ್ರಾರ್ಥನೆ ಮಾಡ್ಕೊಂಡು, ಎಂಕುಲು ಮಾತ ದೇವ ದೇವ ದೇವರ ಬೇಡುದಾದ ಪಂಡ, ಜಿಲ್ಲಾ ಕಂಬಳ ಸಮಿತಿ ಒಂಜಿ ಮಲ್ಪುನ ನಿಯಮ ಪ್ರಕಾರ ಎರ್ಲೆನಕಲೆಗಾವಡ್, ವೀಕ್ಷಕ ವರ್ಗಗಾವಡ್, ಗಿಡಾಪ್ನಕಲೆಗಾವಡ್, ಏರಿಗ್ಲ ದಾಲ ತೊಂದರೆ ಆವಂದಿಕ ಅಚ್ಚುಕಟ್ಟಾದ ಕ್ಲಪ್ತ ಸಮಯದ ಉಲಾಯಿ ಕಂಬಳ ಮುಗ್ಗಿಲಕ ಮಾತ ಕಂಬಳಲ್ಲ ಐತೊಟ್ಟುಡೆ. ಈ ವರ್ಷ ವಿಶೇಷವಾದ ರಾಜಧಾನಿ ಬೆಂಗಳೂರು ನಡಪುನಂಚಿನ ಕಂಬಳಲ ಅತ್ಯಂತ ಯಶಸ್ವಿಯಾದ, ಸಂಘಟಿತವಾದ, ಪ್ರಯತ್ನಪೂರ್ವಕವಾದ ಅವು ಮಲ್ಪುನಂಚಿನ ಕಂಬಳಲ ಯಶಸ್ವಿ ಆವಡ್. ನೆಕ್ ಮಾತ ದೈವ ದೇವರನ್ನ, ಅಂಚನೆ ಜನಕುಲ ಆಶೀರ್ವಾದ, ನೆಕ್ ಜನಕುಲ ಶುಭ ಹಾರೈಕೆಲ, ದೈವ ದೇವರನ್ನ ಅನುಗ್ರಹ, ಐತೊಟ್ಟು ಮಾತೆರ್ನ ಸಂಘಟಿತವಾಯಿನ ಪ್ರಯತ್ನ, ಮಾಧ್ಯಮ ಮಿತ್ರರನ್ನ ಸಹಕಾರ, ಮಾತೆರ್ನ ನಮಕ್ ಇಪ್ಪಡಿನ ಪಡೆದು ದೇವರ ಈ ಮಿಯಾರದ ಲವಕುಶ ಜೋಡುಕರೆ ಕಂಬಳದ ಒಂದು ಮಂಜು ಉತುದು ಈಗ ಪ್ರಾರ್ಥನೆ ಮಲ್ತೊನ್ನ. ವಿಶೇಷವಾದ ಮಾಗಡಿದ ದೇವರು ಶ್ರೀ ಮಹಾಲಿಂಗೇಶ್ವರನ ಪಾದಕ್ಕೂ ನಮಸ್ಕರಿಸ ಒಂದು ಈ ವರ್ಷದ ಮಾತ ಕಂಬಳಲು, ಅಂಚನೆ ವಿಶೇಷವಾದ ಬೆಂಗಳೂರು ನಡುವಿನ ಜಿಲ್ಲ ಬೆಂಗಳೂರು ಕಂಬಳ, ನಮ್ಮ ಕಂಬಳ, ಈ ಪೂರ ಕಂಬಳಲು ವಿಶೇಷವಾದ ನಮ್ಮ ಎಣ್ಣಿ ಲೆಕ್ಕನೆ ಪೊರ್ಲುಡು ಸಮಯಕ್ಕೂ ಸರಿಯಾದ ನಡಪಡೆ ಆಯ್ತು. ಮಿಯಾರದ ಶ್ರೀ ಮಹಾಲಿಂಗೇಶ್ವರ ದೇವರಿಗೆ, ಅಂಚನೆ ಈ ಭಾಗದ ಮಾತ ಪರಿವಾರ ದೇವ ದೇವರಿಗೆ ಭಕ್ತಿಪೂರ್ವಕವಾದ ಪ್ರಾರ್ಥನೆ ಮಾಡ್ಕೊಂಡು, ಎಂಕುಲು ಮಾತ ದೇವ ದೇವ ದೇವರ ಬೇಡುದಾದ ಪಂಡ, ಜಿಲ್ಲಾ ಕಂಬಳ ಸಮಿತಿ ಒಂಜಿ ಮಲ್ಪುನ ನಿಯಮ ಪ್ರಕಾರ ಎರ್ಲೆನಕಲೆಗಾವಡ್, ವೀಕ್ಷಕ ವರ್ಗಗಾವಡ್, ಗಿಡಾಪ್ನಕಲೆಗಾವಡ್, ಏರಿಗ್ಲ ದಾಲ ತೊಂದರೆ ಆವಂದಿಕ ಅಚ್ಚುಕಟ್ಟಾದ ಕ್ಲಪ್ತ ಸಮಯದ ಉಲಾಯಿ ಕಂಬಳ ಮುಗ್ಗಿಲಕ ಮಾತ ಕಂಬಳಲ್ಲ ಐತೊಟ್ಟುಡೆ. ಈ ವರ್ಷ ವಿಶೇಷವಾದ ರಾಜಧಾನಿ ಬೆಂಗಳೂರು ನಡಪುನಂಚಿನ ಕಂಬಳಲ ಅತ್ಯಂತ ಯಶಸ್ವಿಯಾದ, ಸಂಘಟಿತವಾದ, ಪ್ರಯತ್ನಪೂರ್ವಕವಾದ ಅವು ಮಲ್ಪುನಂಚಿನ ಕಂಬಳಲ ಯಶಸ್ವಿ ಆವಡ್. ನೆಕ್ ಮಾತ ದೈವ ದೇವರನ್ನ, ಅಂಚನೆ ಜನಕುಲ ಆಶೀರ್ವಾದ, ನೆಕ್ ಜನಕುಲ ಶುಭ ಹಾರೈಕೆಲ, ದೈವ ದೇವರನ್ನ ಅನುಗ್ರಹ, ಐತೊಟ್ಟು ಮಾತೆರ್ನ ಸಂಘಟಿತವಾಯಿನ ಪ್ರಯತ್ನ, ಮಾಧ್ಯಮ ಮಿತ್ರರನ್ನ ಸಹಕಾರ, ಮಾತೆರ್ನ ನಮಕ್ ಇಪ್ಪಡಿನ ಪಡೆದು ದೇವರ ಈ ಮಿಯಾರದ ಲವಕುಶ ಜೋಡುಕರೆ ಕಂಬಳದ ಒಂದು ಮಂಜು ಉತುದು ಈಗ ಪ್ರಾರ್ಥನೆ ಮಲ್ತೊನ್ನ. ವಿಶೇಷವಾದ ಮಾಗಡಿದ ದೇವರು ಶ್ರೀ ಮಹಾಲಿಂಗೇಶ್ವರನ ಪಾದಕ್ಕೂ ನಮಸ್ಕರಿಸ ಒಂದು ಈ ವರ್ಷದ ಮಾತ ಕಂಬಳಲು, ಅಂಚನೆ ವಿಶೇಷವಾದ ಬೆಂಗಳೂರು ನಡುವಿನ ಜಿಲ್ಲ ಬೆಂಗಳೂರು ಕಂಬಳ, ನಮ್ಮ ಕಂಬಳ, ಈ ಪೂರ ಕಂಬಳಲು ವಿಶೇಷವಾದ ನಮ್ಮ ಎಣ್ಣಿ ಲೆಕ್ಕನೆ ಪೊರ್ಲುಡು ಸಮಯಕ್ಕೂ ಸರಿಯಾದ ನಡಪಡೆ ಆಯ್ತು.